ಮುಲ್ಕಿ ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತಾಜಿಟ್ಟು ಒಡಿಪುಡ್ದು ಕುಡ್ಲಗ ಬನ್ನಗ ಭಾರಿ ಸ್ಪೀಡ್ ಇತ್ತಿನ ಬೈಕ್ ಒಂಜಿ ಕಾರ್ಗ್ ಗುದ್ದುದು ಆಯತತ್ತದ ಬೈಕ್ಡಿತ್ತಿನ ಕೇರಳ ಕಾಸರಗೋಡು ಜಿಲ್ಲೆದ ಭಾಕ್ರಬೈಲದ 21 ವರ್ಷದ ಜವಾಂದಿ ಪೊಣ್ಣು ಪ್ರೀತಿಕಾ ಶೆಟ್ಟಿ ಪನ್ಪಿನಾಲ್ ರಟ್ಟದು ಸಾದಿಗು ಬೂರ್ದು ತರೆಕ್ ಜೋರಾಯಿನ ಪೆಟ್ಟಾದು ಅವಲೆ ತೀರ್ಪೋಯ್ನ ಬೇಜಾರ್ದ ಸಂಗತಿ ನಡೆತದಂಡು. ಅತ್ತಾಂದೆ ಬೈಕ್ಡಿತ್ತಿ ಬಂಟ್ವಾಳದ ಮನ್ವಿತ್ ರಾಜುಗ್ ಮಸ್ತ್ ಪೆಟ್ಟಾದ ಸ್ಥಿತಿ ಚಿಂತಾಜನಕ ಆದುಂಡು ಪಂದು ತೆರೆಯುದು ಬೈದುಂಡು. ಒಡಿಪು ಕಡೆರ್ದು ಕುಡ್ಲಗ್ ಬನ್ನಗ ಅಪಘಾತವಾಯ್ತು ನೀಡ್ದು ಪೊಣ್ಣನ ತರೆಕ್ ಭಾರಿ ಪೆಟ್ಟಾದ ಆಸ್ಪತ್ರೆಗೆ ಸಾಗವನ ಸಾಧ್ಯಮತ್ತೆ ಪೊಣ್ಣು ತೀರ್ಪೋತಲು. ಮುಲ್ಕಿ ಸಂಚಾರಿ ಪೊಲೀಸ್ ಠಾಣೆಡು ಪ್ರಕರಣ ದಾಖಲಾತುಂಡು. CCTVಡು ಅಪಘಾತದ ದೃಶ್ಯ ತಿಕ್ಕದುಂಡು.